ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್. ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರು ಮಾತೆಲ್ಲ ಮಾತ್ರೆ ನಮಸ್ಕಾರ. ಇನ್ನೊಂಜಿ ಆರ್ಡ್ರ್ ಉಂಡು ಚಿಕನ್ ಬಾಯ್ಲರ್ ಸುಕ್ಕ 5 kg ನೀಕ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ 300 ಗ್ರಾಮ್ಸ್ ಮುಂಚಿ ಬೊಕ್ಕ ಒಂಜಿ ರಡ್ಡು ಸೆರೆದತ್ತು ಕೊತ್ತಂಬರಿ ಬೊಕ್ಕ ಒಂಜಿ ಒಂತೆ ಈತ ಅರ್ಧ ಸೆರೆ ತತ್ತು ದಾಸೆಮಿ ಬೊಕ್ಕ ಒಂತೆ ಜೀರಿಗೆ ಒಂತೆ ಮೆತ್ತೆ ಜೀರಿಗೆ ಬೊಕ್ಕ ಪಾಡ್ರೆ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಗೊದ್ದದು ಪಾಡ್ರೆ ನೆತ್ತ ಅರ್ಧ ಬಸಿಯನ್ನು ಕಡೆದಾಂಡು ಮೆತ್ತ ಕಷ್ಪಲ್ಯ ಐನು ನೀರುಳ್ಳಿ 4 ಟೊಮೆಟೊ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಒಂಜಿ ಕಟ್ಟದಾತು ಒಂದು ರಡ್ಡು ತಾರೈ ಇಲ್ಲ ಕರಿಬೇವು ಬೊಕ್ಕ ಫ್ರೈ ಮಂತ ದೀವೊಡು ನಮ್ಮ ಡ್ರೈ ಫ್ರೈ ಮನ್ಪೊಡವು ಅಂತ ಅರಶಿನ ಪುರ ಪಾಡ್ದು ಒಂದು ಜೀರಿಗೆ ಬೆಳ್ಳುಳ್ಳಿ ಗುದ್ದು ದೀವೊಡು ನಾವು ಮತ್ತೆ ನೀರುಳ್ಳಿ ಸರಿ ಫ್ರೈ ಆಗ ಟೊಮೆಟೊ ಪಾಡ್ನು ನೀರುಳ್ಳಿ ಸರಿ ಫ್ರೈ ಆವಡು ಮತ್ತೆ ಚಿಕನ್ ಪಾಡ್ನು ಸರಿ ಮಿಕ್ಸ್ ಅನ್ಪುಗ ಚೂರು ಮಂಜಾಲ್ದ ಪುಡಿ ಬೇಕೀಗ ಮೇಲ್ಗೆ ಅದಕ್ಕೆ ಸೋಪ್ ಮಿಕ್ಸ್ ಮನ್ಪುಗ ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ ಇದಕ್ಕೆ ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ಮುಚ್ಚಳ ಮುಚ್ಚಿಗ ಒಂಜಿ 10 ನಿಮಿಷ ಬೇಯದು. ಮತ್ತೆ ಮುಚ್ಚಳ ದೆಪ್ಪುಗ ಮತ್ತೆ ಕಡಚಿನ ಮಸಾಲೆಯನ್ನು ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ಕೋಗ ನೀರು ತರಕಾರಿ ಪಾಡ್ಲು ಸರಿ ಮಿಕ್ಸ್ ಮಾಡ್ಕೋಗ ಬೆಕ್ಕೆಳು ಮಂತನ ಮಸ್ತ್ ಟೇಸ್ಟ್ ಬರ್ತುಂಡು ರುಚಿ ಬರ್ತುಂಡು. ಮತ್ತೆ ಅಂತ ಉಪ್ಪು ಪಾಡ್ಗ ಯಾಕಂದ್ರೆ ನಾವು ಪಾಡ್ದ ರುಚಿಗೆ ತಕ್ಕ ಐತೆಲ್ಲಮ್ಮ ಈತ ಅದಕ್ಕೆ ಪಾಡ್ಗ ನಮ್ಮ ದಿಕ್ಕೆಯಲ್ಲಿ ಮನ್ಪುನಾಗ ಚಿಕನ್ ಪಿದೈಬ್ರ ಮನ್ಪುನಾಗ ಒಂಚೂರು ದಿಕ್ಕೆಯಲ್ಲಿ ರಟ್ಟಾವಡು ಅಜಿಲ ಟೇಸ್ಟ್ ಬೋಪುನ ನಮ್ಮ ಕ್ರಮಂಚ ಮತ್ತೆ ಜೀರಿಗೆಲ್ಲ ಬೆಳ್ಳುಳ್ಳಿ ಗುದ್ದಿನ ಪಾಡ್ಗ ಮತ್ತೆ ಬೇಕಿತ್ತೆ ತಾರ ಎಲ್ಲ ಪಾಡ್ಗ ಫ್ರೈ ಮಂತಿನ ತಾರ ಎಲ್ಲ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ಕೋದು. ಅಕ್ಲೆಗೆ ಮಸ್ತ್ ಡ್ರೈ ಬೊಡ್ಸಿಗೆ ಕೊರ್ಪುನ ಅಕ್ಲೆಗೆ ಇಡ್ಲಿ ತಿಂಡ್ರಿಗೆ ಮತ್ತು ಗ್ರೇವಿ ಬೋಡಿಗೆ ಡ್ರೈ ಸುಕ್ಕ ಬೊಡ್ಸಿಗೆ ಕಿತ್ತಂದು ಆನತ್ತಂದು ಲಾಸ್ಟ್ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಆಡೊಂದು ಅದು ನಿಕ್ಲೆ ಆರ್ಡ್ರ್ ಕೊಡ್ತಿನ ಏನು ನಂಬರ್ ಪಾಡ್ವೆ ಆ ನಂಬರ್ ಈಗಲೇ ಕಾಲ್ ಮನ್ಪ್ಲೆ ಫಂಕ್ಷನ್ ಇಲ್ಲಿ ಲೋಲ ಫಂಕ್ಷನ್ ಇತ್ತಲ್ಲ ಇಂಗ್ಲ ಆರ್ಡ್ರ್ ಕೊಲ್ಲ ಇಂಗ್ಲ ನಂಬರ್ ಪಾಡೋ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಡು ತೂದು ಇಂಗ್ಲ ಇದೆಲ್ಲ ಕಾಲ್ ಮಾಡ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಈ ಚಿಕನ್ ಸುಕ್ಕದ ರೆಸಿಪಿ ನಿಕ್ಲೆ ಇಷ್ಟ ಅಲ್ಲ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ಒಂದು 2 ರೆಸಿಪಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.